ದುರ್ಜನ ವೃಂದದೊಡನೆ ಕಡುಪಾತಕಿ ಕಡುಪಾತಕಿ ಬಂದಿಗನಾಡೆಗೆ ಪರಿಣಯದಿಂದುಯ್ಯುವ ನಿನ್ನ ಮಂದಮತಿಯ ದುರ್ಗುಣಗಳ ಒಂದನ್ನೆಣಿಸದೆ ಈ ಪರಿಗಿಂದಲಿ ಛೇದಿಸಿದನೆ ಮಮ ಕಂಧರ ವಕ್ರಜನೋ ಎನ್ನ ಜೀವನ ಬಣಲಿಡ್ದು ದಿಕ್ಕೆಲಿಗೆ ಪಾಡ್ಲಿಕ್ಕೆ ಅವನೊಂದು ಸಂತೋಷದ ದಿನ ಯಾನು ತೂಪೆ ಪನ್ಪುನ ಆಲೋಚನೆ ಮಲ್ತೊಂದಿತ್ತೆ ನನ್ನ ಮನಸ್ಸು ಏರಿನ ಯಾನ ಆಲೋಚನೆ ಮಲ್ತೊಂದಿತ್ತೇನ ಆರೇನ ಕೈಪತ್ತದ ಯಾನ ಸುಖ ದಾಂಪತ್ಯಕ್ಕೂ ಪೋಪೆ ಪನ್ಪುನ ಆಲೋಚನೆ ಮಲ್ತೊಂದಿತ್ತೆ ಅಂಡ ಈ ಕಾಲಕ್ಕ ಓಲ ಕೈಗುಡ್ದು ಬರ್ಪುಜಿ ಪನ್ಪುನ ಕಿತ್ತೆ ಗೊತ್ತಾವುಂದುಂಡು ಎನ್ನ ಅಣ್ಣಗೆ ತೊಂದಿನ ಚಿತ್ನ ತೀರ್ಮಾನ ಆ ಪಾಂಡ ಯಾನಿತ್ಯ ದಾದ ಮಲ್ಪುನು ಪೊನ್ನಾಯಿನಾಲಿಗೆ ಸ್ವಾತಂತ್ರ್ಯ ಪನ್ಪುನು ಇಚ್ಛೆ ಎನ್ನ ನಿರ್ಧಾರ ಯಾನು ಎರಡ ಪನ್ಪುನು ಯಾನು ಎಲ್ಲಿರ್ದಿಂಚಲ ಇನಿ ಮುಟ್ಟಲ ಸರಿ ದಾದ ಒಂಜಿ ವಿಚಾರ ಇತ್ತನಲ್ಲ ಪನೊಂದಿತ್ತನೆ ಎರಡ ಪ್ರಾಣೇರಡ ಅತ್ತೆ ಅರೆ ನಾನು ಈ ಇಡಮುಟ್ಟ ಬರಿಯರ ಪಂತೆ ಬರುವೀರು ಕಾತೊಂದು ತುಂಡುವೆ ತೊರೆಯಿಲ್ದ ಭೂದೇವನೈತಲ್ದನು ಬಂದನು ಬಂದು ಕಾಣುತ್ತ ರುಕ್ಮಿಣಿಯ ಬಂದು ಕಾಣುತ್ತ ರುಕ್ಮಿಣಿಯ ಮನನೊಂದು ಕೇಳಿದನೇನಾಶ್ಚರ್ಯ ಮನನೊಂದು ಕೇಳಿದ ಏನಾಶ್ಚರ್ಯ ಶೋಕದಿಂದ ಕರೆದುದೇನು ಕಾರ್ಯ ಶೋಕದಿಂದ ಕರೆದುದೇನು ಕಾರ್ಯ ಪೂರ್ಣ ಚಂದ್ರನ ನಿಂದಿಪ ಸುಂದರನನ ಕಡೆ ಗುಂದಿದ ಬಗೆಯೇನು ಚಂದನ ಗಂಧಿನಿ ಕಡೆ ಗುಂದಿದ ಕಾರ್ಯವೇನೇ ಚಂದನ ಗಂಧಿನಿ ಬಂದನು ಜನ ಕಾಣ್ಬಿಟ್ಟು ನೀ ಆತ ಲಕ್ಷ್ಮೀ ಮಗ ಐತೆ ತುಂಬ ಇಲ್ಲ ಹುಡ್ದು ಅಂಚಿ ಪೋಪ್ರದಿ ಕ್ರಮ ಮಾತಾ ಇತ್ತೇನೆ ಅಪ್ಪಗ ಯಾರು ಬರ್ಲಿಕ್ಕೆ ಕೈಕಾರ ಮಾತ ಕೇಳೋದಿತ್ತೀನಿ ಇಷ್ಟ ಕೈಕಾರ ಬರ್ಲಿಕ್ಕೆ ಯಾರಿಗೆ ನೋಡು ಕುಲ್ಲಿನ ಲಕ್ಕಿರ ಹಾಕುಜಿ ಲಕ್ಕಿನ ಕುಲ್ಲರ ಹಾಕುಜಿ ಇಲ್ಲ ಹುಡ್ದು ಪೋಪ್ರೇನೆ ಉಂಟಾದೆ ಮಗ ಮರಿ ಇಪ್ಪದ ಕುಲ್ಲೊಂದು ರಾಧನ ಆಲೋಚನೆ ಮಾಡ್ತಾರೆ ಅಯ್ಯಾಗಿ ಬರ್ತೇ ನಾನು ಹೋರವಂತ ಇಷ್ಟನೇ ಬಿಜಾರೊಳಗೆ ಅಂತ ಮೀಯೇ ಜಪ ತಪ್ಪ ಮಾತ ಮಾತಾ ಹುಟ್ಟಿದ್ದು ಅಮ್ಮ ಸೊಡು ಬಿದಾಡ್ದು ಬತ್ತು ನಿನ್ನ ಮೋನೆ ತೂಪೆನೆ ಮಗ ನಾನು ಬತ್ತನ್ನೇ ಒಕ್ಕಡೆ ಅಂತ ಹಾಕೊಂಡು ದಾದ ಮಗ ಎಂಕಲಕ್ಕೆ ಪಾಪದ ಕ್ಲಾಂಡ ಕಾಂಡಾಗಿದ್ದು ಬಯ್ಯಾಗಿತ್ತು ಎಲ್ಲ ಫುಲ್ಲೇ ಕಾಂಡಾಗಿದ್ದ ಆಲೋಚನೆ ಮಾಡ್ಬಿಡಪ್ಪನ ಕೊಡ್ತು ಅಂಡ ನಿಕ್ಕ ಅಂಚನ ಉನ್ಯ ರಾವಡು ತಿನೇ ರಾವಡು ವೈಕಲ ತೊಂದರೆ ಮಗ ಏಪೋಲ ತೆಲ್ತೊಂದು ನಲಿತೊಂದು ಇಪ್ಪಡೆ ನಿನ್ನ ಮೋನೆ ತೂನಾಗ ಅಯ್ಯೋ ಭಾರಿ ಕುಂತ ಮಗ ಕಣ್ಣು ಮಾತ್ರ ಕೆಂಪಾತಂದು ಹೆಂಚಿನ ಅವಸ್ಥೆ ಮಗ ದಾನ ಹತ್ರ ಎಲ್ಲ ಬರ ಹಾಕಿದೆ ತುಕರ ತೆಲ್ಪು ಪರಮ ಪೂಜ್ಯ ಪುಣ್ಯ ಶರದಿಗೆ ಧರಣಿಯ ಮರರೆಯ ಪರಮ ಪೂಜ್ಯ ಪುಣ್ಯ ಶರದಿ ಧರಣಿಯ ಮರರೆಯ ಕರುಣವಿರಿಸಿ ಬಾಲ್ಯದಿಂದ ಒರೆದ ಸಕಲ ಬಗೆಯ ಕರುಣವಿರಿಸಿ ಬಾಲ್ಯದಿಂದ ಒರೆದ ಸಕಲ
ಹರಿಯ ಚರಿತಿ ವಿಸ್ತರಿಸಿದ ಗುರುವರ್ಣ್ಯ ನಿನ್ನ ಹರಿಯ ಚರಿತಿ ವಿಸ್ತರಿಸಿದ ಗುರುವರೇಣ್ಯ ನಿನ್ನ ಮರೆಯ ಪೊತ್ತೆ ಕಷ್ಟ ಪರಿಗರಿಸಿ ಪೊರೆಯೋ ಎನ್ನ ಮರೆಯ ಪೊಕ್ಕೆ ಕಷ್ಟ ಪರಿಗರಿಸಿ ಪೊರೆಯೋ ಎನ್ನ ಪರಮ ಪೂಜ್ಯ ಪುಣ್ಯ ಶರದಿ ಧರಣಿಯ ಮರವಿರೆಯ ಜಿಯ ಬಂಗಾರು ಯಾಕ ಮಗ ಏತ್ ಶಕ್ತಿ ಕೈ ಇವಾಯಿ ಯಾವ ವಿಷಯ ಇಚ್ಚಿನ ಮನೆಗೆ ದುಃಖ ಎನ್ನ ಮೋನಿ ತಾನೆ ಬಾಡ್ದನಂದು ಕೇನೊಂದುಲ್ಲ ಬಸಲದರ ಕಾತನು ಬಾಡ್ದು ಎಂಚಿನೊಂದು ದಾಯಿಗೂ ಬುಲ್ತೊಂದುಲ್ಲ ಬಾಲೆ ಪನ್ಪುನ ವಿಚಾರದ ಕೇನೊಂದುಲ್ಲ ನಿಕ್ಲು ಕೂಡ ತೆಂಪುನ ಬರ್ತೊಂದು ಗುಲ್ಪುನ ಬರ್ತಾವ ಇಲ್ಲಗ ಮಾತ ಪಂಡ ಅರ್ಥ ಆಗ್ಲಿಕ್ಕೆ ಒಂಜೇ ವಿಚಾರಡು ಪನುಡಾಂಡ ಯಾನಿಂಚ ಅವರ ಕಾರಣನೇ ಇರತ್ತೆ ಎಲ್ಲೇ ಪುನಗನೇ ಎನ್ನ ಕೈಟೆ ಬುಲದು ಮಲ್ಲಯ್ಯನ ಮಗಲ ಎನ್ನ ತರೆಲ ಹಾಳವರ ಕಾರಣನೇ ನಾನು ನಿಕ್ಕು ಮರಳು ಬರ್ತಾನೆ ಯಾನ ಅಂಚ ಮುಖ ತಲೆ ಹಾಳಾದ ಅರ್ಥ ಇದ್ದಿನ ಪಾಡು ಇತ್ತ ನಿಕ್ಕದು ಕಾರಣಯ್ಯ ಯಾನ್ ಎಲ್ಲಿ ದಿಂಚಿ ಇನಿ ಮುಟ್ಟಲ ಈರ್ನ ಒಟ್ಟಿಗೆ ಬೀಳುತ್ತನಲತ್ತೆ ಅಂದ ಮಗ ದಾದ ವಿಷಯ ಇತ್ತುಂಡಲ ಈರ್ಡನೇ ಯಾನು ಪನೊಂದಿತ್ತೀನಿ ಎನ್ನ ಮನಸ್ಸುದ ಬೇನೆ ಇತ್ತುಂಡಲ ಈರ್ಡನೇ ಪನೊಂದಿತ್ತೆ ಅಂದ ಮನಸ್ಸುದ ಸಂತಸ ಇತ್ತುಂಡಲ ಈರ್ಡನೇ ಪನೊಂದಿತ್ತೆ ಅಂದ ಎಲ್ಲೆ ಇಪ್ಪನ ಚಿತ್ನ ಪೊರ್ತುಡು ಈ ರುಂಜಿ ಎಂಕ ಕಥೆನ ಪಂತಚಾರಿ ನಿಕ್ಕು ನಿದ್ರೆ ಬರೋಣ ದಿನ ಕೊಂಚ ಕಥೆಯನ್ನು ಪಂಡಿತಿನ ಜಪ್ಪು ಜಾಯ್ ಅಂದತೆ ಐಟ್ಲ ಎಂಕ್ ಮೋಕೆ ಆಯ್ನ ಕತೆ ಎಂಕ್ ಇಷ್ಟ ಆಯ್ನ ಕತೆ ಎನ್ನ ಜೀವನಡು ಒಂದು ಬರಳು ಪನ್ಪನ ಆಲೋಚನೆ ಮಲ್ತು ನಿಂಚಿನ ಕತೆ ಈ ಕೃಷ್ಣನ ಬಗ್ಗೆ ಪನೊಂದಿಜ್ಜಾಂಡೆ ಯಾನು ವಾ ಕತೆ ಬಂಡೇನಲ್ಲ ನಿನ್ನ ಮನಸ್ಸಿಗೆ ನಾಟು ಜೀವು ಕೂಡ ಬಂದ್ಪ ಅಜ್ಜರೇ ಕೃಷ್ಣನ ಕತೆ ಬನ್ಲೆ ಕೃಷ್ಣನ ಕತೆ ಬನ್ಲೆ ಇತ್ತಿನ ಕತೆನ ಪೂರ ಬಂಡದ ಹರಿಕತೆ ನೀರು ಪನೊಂದಿಜ್ಜಾಂಡೆ ಕರಿಕತೆ ಬಂಡ ಬಾರಿ ಇಷ್ಟ ಅಪ್ಪಗ ಆ ಕತೆನ ಕೇಂದ್ರ ಗುಳೆಯಿನಾಲಿ ಯಾನು ಅಂದ ಮಗ ಅಂಚನೆ ಆ ಕೃಷ್ಣನೇ ಯಾನ ಮದುವೆ ಅವಡು ಪನ್ಪನ ಆಲೋಚನೆ ಯಾನ ಮಲ್ತೊಂದಿತ್ತು ನಾನು ವೈಕಲ ಯೋಗ ಭಾಗ್ಯ ಬರೋಳ್ತ ಮಗ ಆ ಯೋಗಲ ಇಜ್ಜಿ ಭಾಗ್ಯಲ ಇಜ್ಜಿ ಪನ್ಪನ ಗೊತ್ತಾಂಡಿತ್ತೆ ಈ ಬಂಡ್ಲೆ ಕಾಪುನ ಮಾತ ಇಜ್ಜಿ ಆವ ಬರಪ್ನ ಎಂಚ ಬರತ್ತೇನೋ ಐನು ತಪ್ಪಾರ ನರಮ್ಮ ನೀಡಿದ ಆವಂದ ಅವಂಚ ಕಾಪು ನಾವು ಆ ಯವಲು ಬರೆತನೇ ಬದಲಾವಣೆ ಆತು ಎಂಚವು ಕಾರಣ ಎಂಜಿನ ಅಯ್ಯ ಓ ಈ ಕಾಲಕ್ಕೂ ಎನ್ನ ಅಣ್ಣೆ ಇಂಕ ಮದುವೆನ ತೀರ್ಮಾನ ಮಾಡ್ತಿದೆ ಏನಿಗೆ ಇಂಕ ಓ ಅಣ್ಣ ಮಗ ಎಂಕದ ವಿಷಯನೇ ಬಂದಿದ್ದಿ ಅಂದೆ ಮದುವೆ ಬಂಡ ಎಪ್ಪರ ತೆಲ್ಪಡು ಮಗ ಈ ನಮೂನೆ ಬುಲ್ತದಿಪ್ಪುನತ್ತು ಏನೇ ಕೈ ಬತ್ತುನೇ ಒಲ್ತಾಯೇ ಯಾನು ಆಲೋಚನೆ ಮಲ್ತೊಂದಿತ್ತಿಲ್ಲ ಕತ್ತ ಅಯ್ಯ ಬಕ ನನ್ನ ಮದುವೆ ಅಪ್ಪನವ್ರಿ ಏನು ಗೊತ್ತುಂಡೆ ಏರು ಆಯ ಶಿಶುಪಾಲಿಗೆ ದಾದಾಂಡೆ ದಾದಾಜಿ ನನ್ನ ಕುದಾರಿಗೆ ಎನ್ನಾಗನೆ ಎಂದ ಉಸುಲು ಮಿತ್ತು ಬಂದು ಮಿತ್ತೆ ವಾಕ್ಯ ಇದು ಅಂದು ಆಗ ಆ ರಕ್ಕಸನ ಯಾನು ಮದುವೆ ಆವಡೆ ಏನು ನಿಂದು ಅಣ್ಣೆ ಪನ್ನೊಂದುಲ್ಲೆ ಅವಳು ಅಣ್ಣ ಬಂದ್ಲಿಕ್ಕೆ ಪೂರ ನಿನ್ನ ಅಮ್ಮನ ಒಂದು ಮನೋಡು ಅಮ್ಮನ ಪನ್ಪಲಿಕ್ಕೆ ಇಚ್ಛತೆ ಅರಿನ ಕರ್ಪಿಲಿಗೆ ಪಾಡ್ದೆ ನಿನ್ನ ಅಪ್ಪೆನ ಬಂಜಿದೆ ಎಂಚಾಯವರ ಪುಟ್ಟೆನ ಮಗ ಒಂದು ಗಂಧದ ಮುದಿಯಲ್ಲಿ ಕಾಯ್ದ ದಾಯಿ ಬುಟ್ಟಿ ಲೆಕ್ಕ ಅಂದು ಆಯ ಕೊಂಚಿ ಭಾಷೆಯ ಸಂತಾನಲಜ್ಜಿ ಆಯ ಅಂತೂ ಎಡ್ಡ ಪೂಜೆ ಬಾಕಿ ತಾಗಲಿ ಎಡ್ಡಾರ ಬಿಡು ಇದಕ್ಕೆ ನಿಶ್ಚಯ ಆತಂಡೊಂದು ನಿಶ್ಚಯ ಆತುಂಡು ಇವರೇ ಅಣ್ಣರೇ ಓ ಇರೇನು ಬರೆಯರ ಪನ್ನೆಲ್ಲ ಒಂಜಿ ಕಾಲ ಇಂತಾಯ ನಿಶ್ಚಯ ಮಾತಿವಕ ಎಂಕದಾದ ಮಲ್ಪೆ ತೀರು ಮಗ ಪೂರ ನಮ್ಮ ಹಣೆ ಬರೋದು ತಿಳಿಯೋಡತ್ತೆ ಇಜ್ಜಿ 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 ಈ ರೀತಿ ಮುಲ್ಪಡ್ದು ಪೋಡು ಎರ ಮನ್ಪಂದುಗಳು ಯಾನು ವಿನಿಪೋದು ಪಂಡ ಕೇನ್ನ ನರಮ್ಮನ ಹತ್ತು ಮಗ ಎನ್ನ ಕಾರ್ಡ್ ಬತ್ತಿ ಪಿಂಟ ದಕ್ಕೆಂಡು ಅನ್ಬೋದೇನ ಇಲ್ಲ ಜಾಲು ಬಿಡುವೆ ಅಂಚತ್ತಿ ಓ
ఎన్ఆర్ నడిగి ఈ పోడు పోడు పనుకున్న విచారణ పనందులే నిన్నెవరు పడ్డా కృష్ణ నడిగి పోడు ಯಾರು ಯಾರ ఈరు పోపి నాతి దాల ಒಂಜಿ ಪಾತಿರ್ರ ಇಜ್ಜಿ ಬೊಕ್ಕದ ಮರಲಾಗ ಪೋಪುನು ಪರಕೆ ಹೊಂತೇನ ಅಂಚತ್ತಿ ಯಾನು ಪನುಡಾಯಿನ ವಿಚಾರ ಎನ್ನ ಉಡಲ್ದ ಆಸೆ ಪೂರಲ ಒಂಜಿ ಓಲಿಡು ಬರೆದೀತ ಯಾನು ಆ ಓಲಿನ ಕಲಪೆ ಜವಾಬ್ದಾರಿ ಮಲ್ಲೆ ಕೊರಿಯ ಈ ಪ್ರಾಯದ ಕಾಲದು ಬರುತ್ತಾನ ಈರು ಓದಲು ಬಿಡ್ತೀನಿ ಎಂಕ ತೋಜುಜಲ ಮಗ ಆರು ಓದುಂಡ ಯಾವ ಆರಡ ಕೊನದು ಕೊರಡು ಬಾಲೆ ಅವಳು ಮಗ ಎಲ್ಲೆಪ್ಪನಾಗನೇ ಕೃಷ್ಣ ದೇವರಪ್ಪಂಡ ನಿಕ್ಕ ಜೀವೋ ಅಂಚಿತನಾರೇನೆ ಮದುವೆ ಆಡುಪಂಡು ಸಂಕಲ್ಪ ಮಲ್ತನಾಲ ಈ ಅಂಡ ದಾನ ಇಂಚ ಮಾತಾದು ಪೋಪುನ ಬೇಜಾರ ಮಲ್ಪಡ ఆయనే ಮತ್ ಕಂಡ ಜ್ಞಾಪನ ಯೋಗ ನಿಕ್ಕ ಇತ್ತಿನ ಅಂದನಾಂಡ ತಪ್ಪ ಹೇಳಿದು ಬಲ್ಲಿ ನಾನೇ ಬುಲಿ ಪಡ್ಚಾವು ತುಗರ್ ಚೂರು ತೆಲುಪು ತುಗ ಆ ಕಣ್ಣದಿರು ಮಾತ వచ్చిదు ಚೂರು ಮೀದಿ ಮಾತ ಚೂರು ಬಂಜಿಗೆ ದಾಲ ತಂದು ಚೂರು ವಿಶ್ರಾಂತಿ ಮಲ್ಪಾವ ಬೇಗ ಪೋದು ಬಲೆ ಬೇಗ ಆರಡನೇ ಕೊರಡು ಬೇಗ ಇಂಚಿನ ಒಂಜಿ ಕಾರು ತೆಂಕಾಯಿಗೂ ಬನ್ನ ಬೊಕ್ಕಂಜಿ ಕಾರು ಬಡಕಾಯಿಗೂ ಇಂಚಾಂಡಲ ಪೋಡಿ ಬೀಸ ಪೋಡು ಇಂಚಿನ ಬಲೆ ಬೇಗ ಬಲೆ ಪಾಪ ಯಾಲ ತಿಳಿಯಲಿ ಬರೀ ಮುದ್ದೆ ಎಲ್ಲಿ ಪುನಗನೆ ಎನ್ನ ಕೈಟೆ ಮಲ್ಲ ಬಾಲೆ ಕೃಷ್ಣನ ಕಥೆ ಮಾತ ಪಂಡು ಕೊರ್ನಾಗ ಆಲೆಗಾಡೇಗ ನಿದ್ರೆ ಹಾಕೊಂಡು ఆయనిత మనసులే కళ్ళదలక జీవందాలి ಸರಿ ఆయన మదిమేడు ఆశ ఆడుతుంది నింబేరు ఎంచిన నర్మాన్య దేవరే ఆవిడ జవాಬ್ದಾರಿ మళ్ళీ కొడతారు ಸರಿ ಜಾನ್ಲ పోదు కృష్ణನ కై కొర ఎత్తామె ಹರಿಚಿತ್ತದಲ್ಲಿ ಯೋಚಿಸಿದ ಹರಿ ಚಿತ್ತದಲ್ಲಿ ಯೋಚಿಸಿದ ಜಗದಲ್ಲಿ ಧೂರ್ತರು ಪಟ್ಟಣದ ಸುಜನರು ತತ್ತರಿಸಿ ಬಲು ವಿಧದಲ್ಲಿ ದಣಿವರೆಲ್ಲ ಹರಿಯು ಯೋಚಿಸಿದ ಕಡೆ ಕನ್ನಡ ಕೊಡಿ ದುಃಖ ದುಃಖದ್ದು ಭೂಮಿಯಪ್ಪೆಯನ್ನ ಕೈತಲು ಬರ್ತವೆ ದುಃಖವು ಕಾರಣದಾನ ಎಂದು ಕೇಳೆ ಆ ಪೊರ್ತುಗು ಪಂಡಲು ಭೂಮಂಡಲ ಅಧರ್ಮ ತರದೆತ್ತಿ ಮೆರೆಯೊಂದುಂಡು ಆ ಪೊರ್ತುಗಲನ್ನು ಬಾಮ್ಯಾದು ಅದಕ್ಕೆ ಧೈರ್ಯದ ನುಡಿನು ಪಂದು ಅವತಾರದೆತ್ತದ ಯಾನೇ ಭೂಲೋಕಕ್ಕೆ ಬರ್ಪೆ ಪಂದ ಅಭೇದ ಪಾತ್ರನು ಪಂದಾನು ಅರೆಗೆ ಕೊರ್ನ ಪಾತ್ರದ ಲಕ್ಕನೆ ಗೋಪರಾಯುಗೊಟ್ಟು ಕರ್ಪಿಲ್ದ ಕೋನಡಿಯ ನಮ್ಮೇನ ವಸುದೇವಿ ದೇವಕ್ಕೆನ್ನ ಎನ್ಮನೇ ಕರ್ಕೊಡು ಕೃಷ್ಣೆಯಾದು ಉದಿತ್ತು ಬತ್ತೆ ಧರ್ಮ ರಕ್ಷಣೆಗೆ ಬಡದ ಅವೇದು ಅಧರ್ಮನ ತರೇನೆ ಕಡ್ತೆ ಧರ್ಮ ರಕ್ಷಣೆ ಬಲ್ತ ಒಂದು ಬತ್ತೆ ಎನ್ನನ್ನೇನ ಬಲಭದ್ರನೊಟ್ಟಿಗೆ ಸೇರೊಂದು ದ್ವಾರಕಾಪಟ್ಟಣದ ನಿರ್ಮಾಣ ಆತನು ಕೊನುಡು ರಾಜ್ಯ ಬರಲ ಒಂದು ಏರಿಗೆ ಪಿಂಚಿ ಬರ್ಕುನು ಏನು ಬಾಯದಿದವರು ವಿನುಮತಿಗೀನರಿನುವ ತಾನ ಕೈ ತರಿ ಬುಧನ ಮನ್ನಿಸಿ ದಾನವಾತಕನು ವಿನಯದಿ ವಿಶೇಷವಾದ ಆತಿಥ್ಯ ಕೊರಡು ಈ ಮನೆಯಲ್ಲಿ ಎರಡು ಕುಲ್ಲೋಡು ಈ ಕೊರುವಾನೆ ನಿನ್ನೆ ಎದುರು ಎಂಕಾಯ್ತು ಕುಲ್ಲದ ಮತ್ತು ಒರ್ಗುಜ್ಜಿ ಕೃಷ್ಣ ಅಂಚ ಬನಿಯರ ಬಲ್ಲೇರು ಕಣ್ಣುಗ ತೋಜಿನ ದೇವರೇರೆಂದು ಕೇಂದ್ರ ಬ್ರಾಹ್ಮಣರೆಂದು ತೆರೆದಿನ ಪಂತೇರು ಅಂಚಾದ
ಇರಗಿ ಮಾನಾದಿಗೆ ಮನೆಯನ್ನು ಕೊರೊಂದಿಲ್ಲ ಚೂರು ತಗ್ಗದ ವೈದ್ಯೋಡ ಈ ನೆಟ್ಟೇ ಅಂದೇ ಪ್ರಾಣಿಯರೇ ಬಾರಿ ದೂರೋಡ್ದು ಬತ್ತಿಲಕ್ಕ ತೋಜುವರು ಇರೇನು ಕುಲ್ಲೋದ ಆತನು ಕಾಲಕ್ಕೆ ನೀರು ಬತ್ತನತ್ತೆ ಅವ್ರು ನಡ್ತದ ಮನ್ನಗನ ಬೈತೀನಿ ಬಾತ್ ನೀ ತೆತ್ತರ ಅಂಚ ಪನ್ನತ್ತು ಇರ್ನ ಸೇವೆ ಮಾಡ್ತಾರೆ ಬಾದೋದಕ್ಕಿರಕ್ಕೆ ಕೊಡ್ತಾರೆ ಕಾರ್ ದೆಕ್ಕ್ಯಾರ ದೆಕ್ಕಿರತ್ತೆ ಕುಲ್ಲು ಡಾಂಡೆ ಅವೇ ಪ್ರಕಾರ ನಿನ್ನ ಮೋನೆಗೆ ಮಂಗಳಾರತಿ ಮಂಗಳಾರತಿ ಉಂಟು ಅಟ್ಟು ನಮೂನೆ ಉಂಟು ಇಂಚ ನೀವು ಕೊಂಚ ಮಂಗಳಾರತಿ ಮಲ್ಪ್ಯಾರ ಉಂಟು ಮತ್ತೆ ಅಂಚತ್ತೆ ಬಾರಿ ಕೊಡುಡೆಗೆ ಆದಿತ್ಯ ಮಂತ ತಾಂಡೆ ಅಡ ಇಟ್ಟಡ ತೂತಿನ ಯಾರಿರೇ ಗೊತ್ತಿದ್ದೆ ದಾಯ ಬತ್ತರು ಒಲ್ಪಟ್ಟು ಬತ್ತರು ಏನಾದ್ರು ದಾನ ಕಚ್ಚ ಹೊಡುತ್ತೀನಿ ಅರಿತು ಮನದಂತರವ ಎನ್ನ ಬರಿದೆ ಕೇಳುಯ ಹರಿಯೇ ಆ ಅರಿದು ಮನದಂತರವ ಎನ್ನ ಬರಿದೆ ಕೇಳುವೆಯ ಎನ್ನ ಬರಿದೆ ಕೇಳುವೆಯ ಚರಣ ಸೇವಕರನು ಪೊರೆವ ಪೊರೆವ ಚಿನ್ಮಯ ಚರಣ ಸೇವಕರನು ನಿರತ ಪೊರೆವ ಚಿನ್ಮಯ ನಿರತ ನಿಲ್ಲ ಮರೆದು ಸರ್ವಸ್ವವನು ನಿನ್ನ ಸ್ಮರಣೆಯಿಂದಲೀ ಮರೆದು ಸರ್ವಸ್ವವನು ನಿನ್ನ ಸ್ಮರಣೆಯಿಂದಲೀ ತರುಣಿಯೋಚಿಸುತ್ತಲಿಗಳು ಪ್ರಾಣ ತೊರೆವಾ ತೊರದಲಿಯೇ ಅರಿತು ಮನದಂತರವ ಎನ್ನ ಬರಿದು ಕೇಳುವೆಯ ಕೃಷ್ಣ ನಿನ್ನ ಕೈತಡೆ ಬತ್ತೆ ನಿನ್ನ ಮುಫರ್ಲ ಕಂಟದ ಮೋನೆ ತೂಯೆ ನಿನ್ನ ಬಾಯಿ ನಿಲ್ಲಕ್ಕೆ ಪಾತೇರಿಯೇ ದಾನಗ ಒವ್ವೋ ಒಂಜಿ ಲೋಕಡು ಸೇರ್ನಂಚಿನ ಅನುಭವ ಎನ್ನ ಪಾಲು ಗಾವನುಂಡು ದೇವರೇ ದಯಪಂಡ ತೋಜಿನಕ್ಲ ಕಣ್ಣು ಈ ನರಮಾನಿ ಅದು ತೋಜಿನ ಅಂದಿನಾಂಡಲ ನಿನ್ನ ಮೂಲ ಓವು ಪಂಪನು ತೆರಿಂಚಿನ ನರಮಾನಿ ಯಾನು ಇಡೀ ಊರ್ದ ಭಕ್ತಾದಿನ ಪುಗರದುಲ್ಲೇರು ಹೂವ ತರುವವರ ಮನೆಗೆ ಹುಲ್ಲ ತರುವ ಅಂದೆ ಅವು ಇತ್ತ ಕಣ್ಣಾರ ಯಾನೇ ತುಯ್ಯ ಕೃಷ್ಣ ಈ ದೇವಾದಿ ದೇವಿ ಯಾನೋರು ಯಕಷ್ಟು ನರಮಾನಿ ಅಂಡ ಎನ್ನ ಕೈತಾದ ಬತ್ತು ಎನ್ನ ಕಾರ್ದೆಕ್ಕುನ ದಾನೆ ఆయన ತೀರ್ಥ ಬಂಡದಿ ಪರ್ಪುನು ದಾನೆ ಎನ್ನನ್ನು ಪೂಜೆ ಮಾಡ್ಕುನ ದಾನ ದೇವರೇ ದೇವರೇ ನನ್ನ ಮಾತ ತುಗುನಾಗ ಹುಂಡತ್ತ ಕೃಷ್ಣ ಎನ್ನ ಲೆಕ್ಕ ನನಲ ಏತೋ ಕಲ್ಪೆರಂಡು ಬಂಡ್ಲ ತಪ್ಪ ಬಂದು ಅವಡು ಮಲ್ಲೆತ್ತು ತೂಯೇ ಬಾತೇರಿ ಸಂತೋಷ ಅಂಡು ಅಂಡ ಯಾನು ಬರೋಡು ನಾನು ಭಾರಿ ಮಲ ಉದ್ದೇಶ ಒಂದೇ ಬೈದಿನ ದಾನ ಕಾರಣ ಮುಕ್ತಾಯ ಅತ್ತಿ ಅಂಡ ಯಾನು ಕಾರಣ ಮಾತ ಪಂಪನೆಗೆ ತುಂಬು ಯಾನು ಭಕ್ತದ ಕೊರಿಯರ ಒಂದು ಬಂಡದು ಬೈದಿನ ಯಾನು ಐದು ಕೊರ್ಪೆ ನಾನು ಓದಿದ ಬುಕ್ ಅಂತ ವಿಚಾರ ತರಿಪಲ್ಲ ಒಂದ ಓಹೋ ಇಂಕು ಓದರಿ ಇರು ಓಲೇನೆ ಮತ್ತೊಂದು ಬೈದಿನ ಓಲೆ ಕಾಣ ಐತೆ ಐತ ತಿರ್ಲಿದಾದಂದು ತಿರುಡ ನಾ ಓಲೆ ನೀ ಅನು ಓದುಡು ಅದು ಓದುಡು ಆಯ್ತು ಮಾತ ಬರೆದುಂಡು ಓಡು ಅವಳೆ ಕೊರಿಚೇನ ಇರು ಮತ್ತೊಂದು ಬೈದಾರ ಐತೆ ಎಂತ ಪಾತೇನ ತಂದಿರು ಓಲೇನು ಕೊರಿಯಾರ ಸ್ವಾಮಿ ಓಲೆ ಓ ಮಗ ಯಾನು ಮೂಲದಿ ಜಾಯಬತ್ತು ಮೂಲ ಹೋದೆ ಕೊರಲು ಓದುದು ಐ ಕೊಂಚ ಉತ್ತರಲ್ಲ ಕೊರಡು ಶ್ರೀ ಸಮಸ್ತ ಬ್ರಹ್ಮಾಂಡ ನಾಯಕ ರಮ ಕಾಮಿನಿ ವರಸು ಗುಣಧಾಮ ಕಾಮಪಿತ ನಿನ್ನಡೆಗೆ ಭೀಷ್ಮಕ ಕುಮಾರಿಯು ಪ್ರಣಾಮದೇವು ಮಾಡುವ ಭಿನ್ನಪವೋ ಬಾಲತನದಿಂದ ನಿನ್ನ ಲೀಲೆಗಳ ಕಣ್ಣು ಕೇಳು ಅನುಗಾಲ ಸೇವಿಸಿ ಬಾಳುವೆನೆಂದು ಬೇರಂತ ನಡೆಸದನ ಕೂಲೆಯಾಗಿರಲನ್ನ ಕೂಳ
ಚೈತ್ಯಕ್ಕೆ ಓಲೆ ಬರಿದು ಇರೇಗದಾದಾಡು ಸ್ವಾಮಿ ಮಾನಾದರಿ ಗಮನಡಿನ ಕುಲ್ಲೈನೆ ಈರದಾಯ ಯಾನು ಓದನಾಗಿ ದೆಂಗದ ಕುಲ್ದು ಈರ್ಲ ಓದೊಂದು ಇತ್ತಾರೆ ಅವು ಸರ್ ಈಗ ಊರಿನದಾಗಿ ದೆಂಗ ತೆರೀಜಿ ಎನ್ನ ಕಾಲಡು ಮತ ಇಂಚಿನ ಇಜ್ಜೆ ಅಂದ್ರಿ ಓಹೋ ಅಂಕಂಚಿ ತೂಪುನ ಚಾಟ ಎಂಕು ಬೈದಿನ ಪತ್ರೋನ ಓದುದೀರು ತರ ತಿರುಗದು ಬೂರಿಯಾರ ಕಂಡುದು ಓದರಿ ಡೇರು ಪನ್ನಿ ಬೊಕ್ಕ ಪಂಡು ದೇರು ಓದುವೇರು ಅಂಚ ಇರೆಗಿ ನಮ್ನೆದ ಓಲೆ ಇದನ್ನೆಟ ಬೈದಿಜಾ ಇಜ್ಜನ ಬೈಚಿ ತಾನೆ ಒಂಜ ಅಲ್ಪರ್ದು ಬಿದಾಡ್ತಂಡವು ಇನ್ನೆಲ್ಲೆಡು ಬಾರು ಓ ಇರೆಗ್ಲ ಓಲೆ ಬರತ್ತಾರ ಏರವು ಅವು ಯಮನ ತಂಗಡಿ ಎಂಕ್ ನಾನು ಅಡಿಗೆ ಅಂಚ ಮಗ ಮಾತೇರ ಬಲ್ಲಿ ಸ್ವಾಮಿ ಹುಷಾರ ಮಾತಾಡಿ ಆವಾಗ ಈ ರೀತ ಓಲೆನೆ ತಂದು ಕೊಡ್ತಾರೆ ನೆತ್ತ ತಿರ್ಲಿನಿ ಯಾನು ಅರ್ಥ ಮಲ್ತೊಂಡೆ ನೆತ್ತ ಉತ್ತರ ಮೂಲ ಕೃಷ್ಣ ನನ್ನ ವಿಷಯ ಬರ್ತೆ ಎಲ್ಲೇ ಬಾರೆ ನನಗೆ ಎನ್ನ ಕೈಟೇ ಬುಲದು ಮಲ್ಯಾನೆ ಬಾಳೆ ರುಕ್ಮಿಣಿ ನಿನ್ನ ಕತೆ ನೀ ಪಂಡು ಐನೇ ಆಲು ದೇವಿ ಎನ್ನಿದ್ದೇನೆ ಪೊರ್ತುಗ ಸಂಜೆ ಅದು ಬದ್ದು ಹಾಲನ್ನು ಮದುವೆ ಆಯ್ತು ನಾಟ ಹಾಲು ಆತ್ಮಹತ್ಯೆ ಮಾಡ್ತೇವಲ್ಲ ಬಿರಾಜಾರ್ನ ಕೃಷ್ಣ ಅಡೆ ಮುಟ್ಟ ಬರ್ತದೆ ಆ ಪಾಪಿನ ಕೈದು ಒರಿಪಾದು ಅಲ್ಲ ಕೆಟ್ಟಿ ಕಡಿನ ಕಟ್ಟದ ಹಾಲು ಉದ್ಧಾರ ಮಾಡಲ್ಲ ಕೃಷ್ಣ ಇದೇ ಅದಕ್ಕೆ ಬಟ್ರೆ ರುಕ್ಮಿಣಿ ತನ್ನ ಉಡಲ ಗುಂಡೊಡೆನಂದಿದ ಆರಾಧನೆ ಮಲ್ತೊಂದುಲ್ಲ ಎನ್ನನೆ ಗೇಡೋಡು ಗಳಿಗೆ ತತ್ತಿಂದ ಕೈ ತತ್ತು ಪೋಪ ಗಲಿಗೆ ತಪ್ಪೆರೆ ಬಿಡುಪುನ ಕೃಷ್ಣ ಎತ್ತು ಅಂಚಾದ ಸರಿಯಾಯಿನ ಕೊರ್ತು ಗಡೆ ಬೋದು ರುಕ್ಮಿನ ಕಲ್ಯಾಣ ಯಾನು ಮಲ್ಪುವೆ ಇರು ಭಯ ಮಲ್ಕಡೆ ಬಲ್ ಸರಿ ಯಾನಾದಿ ಪಿತರನತ್ತು ಕೇರಳ ಬಲ ಬಂದ್ರೆ ಸರಿ ಅಭಿಪ್ರಾಯ ನೋಡು